ನಮ್ಮ ಆರಾಧನೆಯಲ್ಲಿ ಭಕ್ತಿಡ್ ಒರಿತೊಂದು ಬರ್ಪುನಂಚಿನಗಳು ಒಲ್ಪೊಳ್ಳೆರು ಅಕ್ಲೆ ಮಾತ ಎತ್ತಾವನಂಚಿನ ಪ್ರಯತ್ನ ಎಂಗ್ಲ ಮಂದಪ್ಪ ಒವೇ ಕಾರಣಗಳ ನಿನ್ನ ಪ್ರಮೋಷನ್ ಅಂತ ಏರ್ಲಪ್ಪ ನಡೆ ತನು ಪೂಜೆದ ವೈಶಿಷ್ಟ್ಯ ಅಂಜನೆ ಅಲ್ಪ ಒಂಜಾತ ಜೀರ್ಣೋದ್ಧಾರ ಕಾರ್ಯಲ್ಲ ಆವೊಂದುಂಡು ನೆತ್ತ ಬಗ್ಗೆಡ್ಲ ತೆರಿಪಾವನಂಜಿನ ಒಂಜಿ ಪ್ರಯತ್ನ ಎಂಗ್ಲ ಇನಿ ಮಂತೊಂದುಲ್ಲ ಭಾರಿ ಪುರಾತನವಾದ ಕ್ಷೇತ್ರ ತುಂಬ ಈ ಪ್ರದೇಶ ಮಲ್ಲ ಕಾಡಾದಿತ್ತು ನರಮನಿ ಬರಂದ ನಂಚಿನ ದಿನನಿತ್ಯ ಬತ್ತದ ಬೋಪು ನಂಚಿನ ಜಾಗ ಆದಿತ್ತು ಮಡ್ನಾಟದ್ದು ಮಗಳಿಗೆ 3-4 ವರ್ಷ ಆಂಡು ಬಟ್ ನಮ್ಗೆ ಮಡ್ನ ಓಡಾಂಡು ಪ್ರಾರ್ಥನೆ ಮಾಡ್ತಾ ಮುರ್ತು ಕೊಡಿ ಬುಕ್ಕಟ ವರ್ಷ ಬಟ್ಟರು ಬಟ್ಟಿಂದ ಆಕಳಿಂದ ಹೆಂಕು ಹೋಗ್ತುಂಡ ಬಟ್ಟರು ಬಟ್ಟು ಪ್ರಾರ್ಥನೆ ಮಾಡ್ಕೊಂಡಾಗ ಎಂಕಲು ಬೆಳ್ಳಾರಟ್ಟು ಬರ್ತಾನೆ ಕಡೆ ವರ್ಷ ಪ್ರಾರ್ಥನೆ ಮಾಡ್ತು ಪೋಯೋ ಮಗಳ ಗಿಡ ಮಾಡ್ಕೊಂಡು ఆయన మెగిటి గిడ ಮಾಡ್ಕೊಂಡು ಅಂಟನೆ ಎಂಕಲು ಬರ್ತಾನೆ అంటే ಮಕ್ಕಳ ಸಾಧಾರಣ ತಂತ್ರಿಗಳು ಮೂಲೆಕೊಳ್ಳುದು ಇಂಚಿನ ಒಂದು ಪೂಜೆ ನಿಕ್ಕಲು ಮಣ್ಪಾಲೆ ಅಯ್ಯೋ ಜನ ಅಲ್ಲ ಯಾರು ನಿಕ್ಕಲು ಗ್ರಾಮಸ್ಥರು ಬರೋಡು ಇನ್ನಿನ ಪುರ ಇರುತ್ತೆ ಜನ ಸಾಗರನೆ ಕಾಂಡೆ ಬರೋದಂಡ ಅವೊಂಜಿ ಶಕ್ತಿ ಮೂಳು ಇಡೀ ಭತ್ತದಾನಗ ಒಂಜಿ ವೈಬ್ರೇಷನ್ ಉಂಡು ಪ್ರತಿಯೊರೆಲ್ಲ ಮನದು ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಲ್ಲ ಮೋಕೆಡದಕ್ಕೆ ಬಂದಿದೆ ಮದತ್ತ ಎಡ್ಡೆ ವಿಚಾರಗಳನ್ನು ಪತ್ತೊಂದು ವಿಡಿಯೋ ಮಂತದು ನಿಗ್ಲದುಂಬು ಪಾಡ್ನಂಚಿನ ಪ್ರಯತ್ನ ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ನ ಮುಖಾಂತರ ಮಂತೊಂದಿಲ್ಲ ಮದಟ್ಟು ನಂಚಿನ ಒವೇ ವಿಚಾರ ಆದಿಪ್ಪು ಕೆಲವೊಂಜಿ ವ್ಯಕ್ತಿಲಾದಿಪ್ಪು ಒಂಜಿ ಜಾಗೆಲಾದಿಪ್ಪು ದೈವಸ್ಥಾನಲಾದಿಪ್ಪು ಮದಟ್ಟು ನಂಚಿನ ಎಡ್ಡೆ ವಿಚಾರಲರಿನು ಪಂಡ ಐಟ್ ನೇಮ ಜಾತ್ರೆ ಇಂಚಿನ ಮಾತ ವಿಡಿಯೋಲನ್ನು ನಮ್ಮ ಪಾಡ್ಯದಿಚ್ಚಿ ಕೇವಲ ಅಲ್ಪ ಸಂಬಂಧಪಟ್ಟ ಆ ಜಾಗಿಗೆ ಸಂಬಂಧಪಟ್ಟ ದೇವಸ್ಥಾನದ ಐತಿಹಾಸಿಕ ಅಲ್ಪದ ಆಚರಣೆದ ಬಗ್ಗೆ ಪಾತೆರ್ದು ತಿರುಪವನಂಚಿನ ವಿಚಾರನು ಅಂಚನೆ ಅಲ್ಪದ ಒಂಜಿ ವೈಶಿಷ್ಟ್ಯನು ತೋಜ್ಭವನಂಚಿನ ವಿಡಿಯೋನ ಮಾತ್ರ ಎಂಕ್ಲ ಪಾಡ್ನೆ ಅಂಚನೆ ದೈವಸ್ಥಾನದ ಅಲ್ಪದ ಕಾರ್ಣಿಕದ ಬಗ್ಗೆ ಪಾತೆರ್ದು ತಿರುಪವನಂಚಿನ ಪ್ರಯತ್ನ ಮಂತೊಂದಿಪ್ಪುನೆ ಅವು ಒವೇ ಕಾರಣಗಳ ಅವು ಪ್ರಮೋಷನ್ ಆತು ಅಂಡ ಇತ್ತಗ ಕೆಲವೊಂಜಿ ಚರ್ಚೆಲ್ಲ ಅವನುಂಡು ಯೂಟ್ಯೂಬ್ದಾಗಲಿ ಪ್ರಮೋಷನ್ ಮಂತೊಂದಿಲ್ಲೇರು ದೇವರು ಪ್ರಮೋಷನ್ ಮಂತೊಂದಿಲ್ಲೇರು ಅಂಡ ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಇಂದು ಪ್ರಮೋಷನ್ ಆದ ಮಂತೊಂದಿಜ್ಜ ಅವೊಂಜಿ ಮದೆತ್ತ ಪಂಡ ಹೆಚ್ಚ ವಿಚಾರಗಳು ತೆರಿಯಂದನಾಕ್ಲಿ ಉಪ್ಪೇರು ನಮ್ಮ ಕೆಲವೊಂಜಿ ಆ ಸೀಮಿತ ಪ್ರದೇಶಕ್ಕೆ ಮಾತ್ರ ತೆರೆದಿಪ್ಪುಂಡು ಆ ವಿಚಾರಗಳು ಅಲ್ಪದ ಕಾರ್ಣಿಕ ಅಲ್ಪದ ವೈಶಿಷ್ಟ್ಯ ಅವು ಆತೆ ಸೀಮಿತ ಆ ಪ್ರದೇಶಕ್ಕೆ ಆ ಕೈತಲದ ಪ್ರದೇಶ ತೆರೆದಿಪ್ಪುಂಡು ಅಡ ಲೋಕೋರ್ಮೆ ತೆರೆಯೋಡು ಬಂದ್ಬಿಡವು ನಮ್ಮ ಉದ್ದೇಶ ನಮ್ಮ ತುಳುನಾಡು ದೇವಸ್ಥಾನ ದೈವಸ್ಥಾನ ಅಂಚಿನ ಅವೇತೋ ವಿಚಾರಗಳು ಇಂದು ನಮ್ಮ ಪ್ರಪಂಚಕ್ಕೆ ತೆರಿಪವಡು ಅಂಡ ತುಳುವೇರು ಒಳ್ಳುಳ್ಳೇರು ತುಳುವ ಸಂಸ್ಕೃತಿನ ಮೋಕೆ ಮನ್ಪುಣಕ್ಲಿ ಒಳ್ಳುಳ್ಳೇರು ಅಂಚಿನ ನಮ್ಮ ಆರಾಧನೆಯಲ್ಲಿ ಭಕ್ತಿಡ್ ಒರಿತೊಂದು ಬರ್ಪುನಂಚಿನಗಳು ಒಲ್ಪೊಳ್ಳೆರು ಅಕ್ಲೆ ಮಾತ ಎತ್ತಾವನಂಚಿನ ಪ್ರಯತ್ನ ಎಂಗ್ಲ ಮಂದಪ್ಪ ಒವೇ ಕಾರಣಗಳ ನಿನ್ನ ಪ್ರಮೋಷನ್ ಅಂತ ಏರ್ಲಪ್ಪ ನಡೆ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಮಂತೊಂದಿನ ವಿಚಾರನ ಪ್ರಮೋಷನ್ ಒಂದು ದಯಮಲ್ತದ ಏರ್ಲಪ್ಪ ಪನ್ನಡೆ ಇಂದ ಒವೇ ಪ್ರತಿಫಲ ಅಪೇಕ್ಷೆ ಇಜ್ಜಂದೆ ಪ್ರತಿಫಲದ ನಿರೀಕ್ಷಣೆ ಇಜ್ಜಂದೆ ಎಂಕ್ಲೊಂಜಿ ಆ ಸಮಾಜ ಸೇವೆಯನ್ನು ಬಂದ್ಪುನಂಚಿನ ದೃಷ್ಟಿಡ್ ಈ ಮಂತೊಂದಿಪ್ಪುನಂಚಿನ ವಿಚಾರ ದಯಮಂತದ ಏರ್ಲ ತಪ್ಪೆನ್ನಡೆ ಎಂಕ್ಲು ಮದೆತ್ತ ಎಡ್ಡೆ ವಿಚಾರಲೇನೆ ತೋಚ್ಪಾವನಂಚಿನ ಪ್ರಯತ್ನ ಮಂತೊಂದಿಪ್ಪುನೆ ವ್ಯಕ್ತಿಲಾದಿಪ್ಪು ಜಾಗೆಲಾದಿಪ್ಪು ಅಂಚಿನ ಅವೇತೋ ವೈಶಿಷ್ಟ್ಯಲಾದಿಪ್ಪು ಮದೆಟ್ಟು ಬೂರ್ದು ತಿರಿಯಂದಿನಂಚಿನ ಲೋಕಕ್ಕೆ ತಿರಿಯಂದಿನಂಚಿನ ವಿಚಾರನೆ ತೋಚ್ಪಾವನಂಚಿನ ಪ್ರಯತ್ನ ಮಂತೊಂದು ಇನಿ ನಮ್ಮೊಂಜಿ ಪದ್ರಾಡು ತಿಂಗಳು ಒಂಜಿ ತಿಂಗಳು ಆಯ್ನಂಚಿನ ಧನು ತಿಂಗಳದ ವೈಶಿಷ್ಟ್ಯ ಪಂಡ ದೇವಸ್ಥಾನಗಳಲ್ಲಿ ಪೂಜೆ ಪ್ರಾತಃಕಾಲ 5 ಗಂಟೆಗೆ ಆ ಭಕ್ತರು ಮೀದು ಶುದ್ಧ ಆದ ದೇವಸ್ಥಾನಕ್ಕೆ ಹೋದು ಕೈ ಮುಗಿದು ಉಂಟದು ಪ್ರಾರ್ಥನೆ ಮನ್ಪುನಂಚಿನ ಆ ಒಂಜಿ ತಿಂಗಳು ಪ್ರತಿದಿನ ಧನುರ್ಮಾಸದ ಪ್ರತಿದಿನ ಹೋದು ನಮ್ಮ ಪೂಜೆರು ಪಾಲು ಪಡೆಪುನಂಚಿನ ಆ ಒಂಜಿ ಪುಣ್ಯಗಳಿಗೆ ಧನುರ್ಮಾಸದ ಪುಣ್ಯಗಳಿಗೆ ನಮ್ಮ ಕೈತಲ್ದನೆ ಕಾಸರಗೋಡು ಜಿಲ್ಲೆದ ದೇಲಂಪಾಡಿ ಅಂಗಡಿ ಮುಗಿರು ಗ್ರಾಮದ ದೇಲಂಪಾಡಿ ದೇವಸ್ಥಾನ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪುಣಂಜಿನ ಧನು ಪೂಜೆನು ನಿಗ್ಲದುಂಬು ಅಂಜಿನ ದೇವಸ್ಥಾನದ ವೈಶಿಷ್ಟ್ಯ
ಧನುಪೂಜೆದ ವೈಶಿಷ್ಟ್ಯ ಅಂಜನೆ ಅಲ್ಪ ಒಂಜಾತ್ ಜೀರ್ಣೋದ್ಧಾರ ಕಾರ್ಯಲ್ಲ ಆವೊಂದುಂಡು ನೆತ್ತ ಬಗ್ಗೆಡ್ಲ ತೆರಿಪಾವನಂಜಿನ ಒಂಜಿ ಪ್ರಯತ್ನ ಎಂಗ್ಲಿ ನಿಮ್ಮ ಅಂತಂದಿಲ್ಲ. ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜಾರಂಡ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಜನೆ ವಿಡಿಯೋ ಇಷ್ಟ ಆನದಂಡ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪಲಿ. ಪ್ರಾತಃ ಕಾಲ 5 ಗಂಟೆಗೆ ಭಜನೆ ಶುರು ಆಪುಂಡು ಅಂಚನೆ ಭಜನೆ 1 ಗಂಟೆದ ಭಜನೆ ಮುಗಿದು 6 ಗಂಟೆದ ಪೊರ್ತುಗು ಆ ದೇವರನ್ನ ಪೂಜೆ ನಡಪುಂಡು ಹೋಯ್ ನಮ್ಮ ಆ ಒಂಜಿ ಪೊರ್ಲುನು ಕಣ್ಣು ದಿಂಜಾವನು ಬರ್ಕ. ಈ ಕ್ಷೇತ್ರಕ್ಕೆ ನನ್ನ ಧನುಪೂಜೆ ನಿರಂತರವಾದ ಬರೋಂದು ಮುಲ್ಪದ ಈ ಒಂಜಿ ಭಕ್ತಿಗೆ ಪಾತ್ರ ಒಂದು ಪುನಂಚಿನ ನಮ್ಮ ಭಕ್ತಿರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಉಮೇಶ್ ರೈ ಉಂಟು. ಉಮೇಶ್ ರೈ ಏನೇ ಕೇರಳ ಸ್ಟೇಟ್ ಕೋಆಪರೇಟಿವ್ ಬ್ಯಾಂಕ್ದ ಬೋಯ್ಕನ ಮ್ಯಾನೇಜರ್ ಅದು ಅಂದೆ ವರ್ಷ ಪ್ರತಿ ಈ ಸೇವೆಗೆ ನೆತ್ತ ದಿನತ್ತಾಣಿ ಹೆಚ್ಚು ಕಮ್ಮಿ ಒಂಜಿ 3-4 ಸರ್ತಿ ಅನ್ನೆಲ್ಲ ಒಂಜಿ
ಭೇಟಿ ಕೊಡ್ದು ಹೋಗ್ಕೊಂಡಿ ಸಂಪ್ರದಾಯದ ಒಂದು ಅಂದೆ ಕರೆನ ಕೆಲವು ವರ್ಷ ಅವಾಗ ಇರೇ ಕಾಂಡ 5 ಗಂಟೆದ ಪೊತ್ತು ಗಿಡ ಬರ್ತದೆ ಪ್ರಾರ್ಥನಾ ಒಂದಿನ ಕೊರ್ಲುದ ಗಳಿಗೆ ಅವು ಎಂಚ ಇರಿಗೆ ಅನಿಸ್ಕೊಂಡು ಬಂದು ಧನು ಪೂಜೆ ಅಂದು ಬಂಡ ಒಂಜಿ ಮೊತ್ತರ ವಾಯಿನಂಚಿನ ನಂದಿನ ಒಂಜಿ ಪೂಜೆ ಅಂದು ಕಾಂಡನೆ ಬರ್ತದೆ 5 ಗಂಟೆ ರಕ್ತದ ಬರ್ತದೆ ಒಂಜಿ ಅವೆಂಚ ಅನಿಸ್ಕೊಂಡು ಇರಿಗೆ ನಿಜವಾದ್ಲು ಅವು ಅತಿ ಪ್ರಾತಃ ಕಾಲಡು ನಮ್ಮ ಶುಭ್ರವಾದ ಇಂಚಿನ ಕ್ಷೇತ್ರದಲ್ಲೇ ಹೋದಾನಾಗ ನಂಗೆ ಒಂಜಿ ತಿಕ್ಕುನಂಚಿನ ಒಂಜಿ ಫೀಲ್ ಅವು ನಂಗೆ ಸಾಧಾರಣ ನೆಟ್ಟು ತಿಕ್ಕುನತ್ತು ನಂಗೆ ಹೋದನ ತಿಕ್ಕುನಂಚಿನ ಒಂಜಿ ಅನುಭವ ಅವು ಅದ್ಭುತ ಅಂದ ಒಂಜಿ ಆಕರ್ಷಣೆ ಉಂಡೈತೆ ಖಂಡಿತ ಅಂಚೆ ಅವು ನಮ್ಮನು ಒಂಜಿ ಲೋಕವು ಖಂಡಿತ ಖಂಡಿತ ಇಂದೊಂದು ನಮ್ಮ ಒಂಜಿ ಮನಸ್ಸಿನ ಒಂಜಿ ಸಂಕಲ್ಪ ಮಂತದೆ ಖಂಡಿತವಾದ ಕಾಂಡೆ ಬತ್ತೊಂಜಿ ಪೂಜೆ ಮಂತನಾಡ ಒಂಜಿ ಆ ನೆರವೇರ್ನದು ಮನ್ಪೇರಿ ಅವೈತ ಬಗ್ಗೆ ಇದು ಪನ್ಪುನಾಡ ಐತ ಬಗ್ಗೆ ವಿಶೇಷ ಅದು ಪಂಡ್ರೆ ಸಾಧ್ಯಜಿ ಅಂತೂ ನಮ್ಮ ಇಟ್ಟು ಒಂಜಿ ಆಕರ್ಷಿತರ ಅಂದ್ ನಂಗೆ ಒಂಜಿ ಮನಸ್ಸು ಸಮಾಧಾನ ಒಂಜಿ ಸಂತೃಪ್ತಿ ತಿಕ್ಕುನಂಚಿನ ಒಂಜಿ ಪ್ರಧಾನమైన ಅವು ఆయన ವಿಶ್ವಾಸ ನಮಗೆ ದೇವಸ್ಥಾನಗಳು ಇಂಚೆ ನಂಬಿಕೆ ఉన్నాయి ಅವು ಪ್ರತಿ ಆ ವ್ಯಕ್ತಿಗಳನ್ನ ಒಂಜಿ ಪರ್ಸನಲ್ ఆయన ಒಂಜಿ ವ್ಯಕ್ತಿಗತವಾಯಿನಂಚಿನ ವಿಶ್ವಾಸಗೂ ಹೊಂದುದು ಅಂತೂ ನಂಗೆ ತಿಕ್ಕನ ಒಂಜಿ ಅನುಭವ ಅವು ಅದ್ಭುತ ಖಂಡಿತ ಮಸ್ತ್ ಸ್ವರ್ಮೇಲು ಅಭಿಪ್ರಾಯ ಚಾನಲ್ ಬಂದ ಥ್ಯಾಂಕ್ ಯು ಗುರುಸ್ವಾಮಿ ಆಪುನಂಚಿನ ಬಾಡೂರು ಪರಿಸರ ಡುಪ್ಪುನಂಚಿನ ನಮ್ಮ ಎತ್ತುದರೆ ತ್ಯಾಂಪಣ್ಣ ಶೆಟ್ಟಿ ಬಂದಿದ್ದಾರೆ ಗುರುಸ್ವಾಮಿ ಆದಲೇರು ಒಂಬೇರ್ನ ಅಭಿಪ್ರಾಯಕ್ಕೆ ಏನಂದ್ರೆ ನಮ್ಮ ದೇವಸ್ಥಾನದ ಬಗ್ಗೆ ಬಂದ ಧನು ಪೂಜೆ ಸಾಧಾರಣ ಧನು ಪೂಜೆ ಶುರುವಾಗಿ ನಡೆದುತ್ತ ಈ ಸ್ವಾಮಿ ನಕ್ಲಿನ ಭತ್ತ ನಕ್ಲಿನ ಪೂರ ಎಂಕ್ಲಿನ ಸ್ವಾಮಿ ನಕ್ಲೆ ಅಕ್ಲೆ ಬೋಡಪ್ಪನ ಪಲಾರವನ್ನು ಕೊರದು ಅಕ್ಲೆ ಬಳಸಿ ಹಾಕಿನ ಕೊರ್ಲೋಡು ಕಡಪುದಿಲ್ಲ ಅವೆಲ್ಲ ಕಣೆ ಮುಳ್ಳಿತ್ತು ಸುಮಾರು ವರ್ಷ ಮಾಲೆ ಪಾಡೋದು ಮುಳ್ಳ ಇತ್ತೇನೆ ಏನು ಕಂಬಾರ ದೇವಸ್ಥಾನ ಮಾಲೆ ಪಾಡೋದಿಲ್ಲ ಸ್ವಲ್ಪ ಬೇತ ಸ್ವಾಮಿಗೆ ಆಶೀರ್ವಾದ ಕೊಡ್ತೇನೆ ಮತ್ತು 28 ವರ್ಷ ಒಂದಿಲ್ಲ ಮತ್ತು 58 ವರ್ಷ ಪಡಿವರ್ತಿ ನನಲ ಅಯ್ಯಪ್ಪ ಸ್ವಾಮಿ 7 ವರ್ಷ ಇರ್ತಾರೆ 10 ವರ್ಷ ಹೋಗಿ ಸ್ವಲ್ಪ ಅಪ್ಪನ ಸೇವನೆ ನಡೆದು ಅಪ್ಪನ ಸೇವನೆ ಏನು ಮಾಡ್ತಿದ್ದು ಇದು ಧನುಪೂಜೆ ಶುರುವಾಗಿ ನಡೆದ ಮೂಲಕ ಭಾರಿ ಅಭಿವೃದ್ಧಿ ಅವನು ಬರ್ತಾರೆ ನನಲ ಅಭಿವೃದ್ಧಿ ಯಾವ್ದು ನಮ್ಮ ಕೈ ಮುಗಿದು ಆ ಸ್ವಾಮಿನ ಬ್ರಹ್ಮಕಲಶದ ಕಾರ್ಯ ಕಂಬಾರಲ್ಲಂಚೆ ಏನಿತ್ತು ಬ್ರಹ್ಮಕಲಶದ ಬಾರಿ ಒಂದು ಕಾರ್ಯಕ್ರಮ ನಡೆಸ್ಕೊಂಡು ಅಲ್ಲ ಇಂಟೆ ಇರುತ್ತೆ ವರ್ಷಗಳ ಮಕರಿಗೆ ಹೋಗ್ಬೋದು ಈ ಸರ್ತಿ ಅವಳು ಬೇಕಂಗಳಿಗೆ ಹೋಗಿ ಜನವರಿ ಬ್ರಹ್ಮಕಲಶ ನಲವರಿ ಭಕ್ತೆ ಏನ ಪುದರೆ ಅಶೋಕ್ ಭಂಡಾರಿ ಸ್ವಲ್ಪ ಪೈವಳಿಕೆ ಗ್ರಾಮ ಪಂಚಾಯತ್ ಮೆಂಬರ್ ಕುಡಾಲ್ಗುತ್ತು ಅಶೋಕ್ ಭಂಡಾರಿ ಪೈವಳಿಕೆ ಗ್ರಾಮ ಪಂಚಾಯತ್ ಮೆಂಬರ್ ಆದುಲ್ಲೇರು ಈರು ಪನ್ಪಂಡ ಈರು ನಮ್ಮ ದೇವಸ್ಥಾನದ ಅಭಿಪ್ರಾಯ ಮಾಡ್ಕೊಂಡ ಇಂಕ ಈ ನಮ್ಮ ದೇಲಂಬಾಡಿ ಮಾಲಿಂಗೇಶ್ವರ ದೇವಸ್ಥಾನದ ಧನು ಪೂಜೆ ದಂಡ ವಿಶೇಷವಾಗಿ ಒಂಜಿ ಸಂತೋಷಲ ಆ ಒಂಜಿ ಸಮಯ ಬರೆಯದೆ ಕಾತು ವರ್ಷೊಡೆಗು ಏಪಲ ಇಲ್ಲ ಪಾತ್ರ ವಿಷಯ ಸ್ವಲ್ಪದ ಮಾಲಿಂಗೇಶ್ವರನ ಕೃಪೆನದಾದನ ಎಡ್ಡೆ ಒಂಜಿ ಈ ಧನು ಪೂಜೆಯ ವ್ಯವಸ್ಥೆ ಮುಲ್ಪ ನಡಪನ ಜನ ಪ್ರಾತಃಕಾಲ ನಡಪನ ಪೂಜೆ ಮತ್ತು ಮನಸ್ಸಿಗೆ ಭಾರಿ ಸಂತೋಷ ಅವನು ಈಗ ಪ್ರತಿ ವರ್ಷಲ ಕುಟುಂಬ ಸಮೇತ ಇಡೀ ಬತ್ತೊಂದು ಅದೇನಾ ಮತ್ತು ಬುಕ್ಕ ಇಂಚಿನ ದುಂಬಿಕೋಡೊಂದು ಎಡ್ಡೆ ಒಂಜಿ ಸಂತೋಷ ಮನಸ್ಸಿಗೆ ಮತ್ತೆ ಬರ್ಬೋದು ಇನ್ನಿತ್ತ ಈ ದಿನ ಎಡ್ಡೆ ದಿನ ಅದಕ್ಕೆ ಅಂಚ ಬರ್ತದೆ ಇದೆ ಕಂಡಿರ್ಬೋನಾಗ ಎಡ್ಡೆ ಖುಷಿ ಆಗ್ಬೋದು ಮನಸ್ಸಿಗೆ ಅದು ಬಲ್ಪುದ ಪೊರ್ತುಗು ನಮ್ಮ ಒಂಜಿ ಪೊರ್ಲೊಡೆ ಆ ದಿನ ಸುರುಮನ್ ಕೊಡು ಅಂಡ ಧನು ಪೂಜೆದ ಒಂಜಿ ಪ್ರಾತಃ ಕಾಲದ ಬತ್ತ ಒಂಜಿ ಒಂಜಿ ಪೊರ್ಲದ ಒಂಜಿ ನಮಗೆ ತಿಕ್ಕನಂಜಿನ ಭಾಗ್ಯ ಅಂದ ದಿನತ್ತ ಒಂಜಿ ಎಡ್ಡೆ ಪ್ರಾರಂಭ ಅವು ನಮಗೆ ಮೂಳು ಧನು ಪೂಜೆ ಕಾಂಡೆ 5:30 ಗಂಟೆ ಬರ್ತದೆ ಎಂಗ್ಲ ಆ ಪೊರ್ತುಗು ಆಪನಂಚಿನ ಈ ಪೂಜೆ ಮನಸ್ಸಿಗೆ ಭಾರಿ ಸಂತೋಷ ಆಪನು ಆ ದಿನದ ಪ್ರಾರಂಭ ಎಡ್ಡೆ ರೀತಿಯ ಪ್ರಾರಂಭ ಆ ದಿನ ಒಂದು ಯಶಸ್ವಿ ಆಯ್ನ ದಿನ ಆಪನು ಅಂತ ಈ ನಂಬಿಕೆ ಎಡ್ಡೆ ರೀತಿ ಭಾರಿ ಶೋಕ ಮತ್ತು ವ್ಯವಸ್ಥೆ ಮಾತ್ರ ಭಾರಿ ಮನಸ್ಸಿಗೆ ಸಂತೋಷ ಆಪನು ಮಸ್ತ್ ಸೊಲ್ಮೇಲು ಎಂಕ್ರೋಟಿ ಈಗ ಪ್ರಕೃತಿ ರಮಣೀಯವಾಯಿನಂಚಿನ ಈ ಪರಿಸರ ಮಧ್ಯೆ ಡುಪ್ಪುನಂಚಿನ ನಮ್ಮ ದೇಲಂಪಾಡಿ ದೇವಸ್ಥಾನ ಆ ಮಹಾಲಿಂಗೇಶ್ವರನ ಪುಣ್ಯ ಸನ್ನಿಧಿಂದು ಮುಲ್ಪ ಧನು ಪೂಜೆ ಭಾರಿ ವಿಜೃಂಭಣೆ ನಡತೊಂದುಂಡು ಅಂಚನೆ ನಮ್ಮ ಜೀರ್ಣೋದ್ಧಾರ ಕಾರ್ಯ ಎಲ್ಲ ಭಾರಿ ಹೊರಳುಡೆ ಶುರು ಆಗ್ತಂದು ಈಗ ನೆತ್ತ ಬಗ್ಗೆ ನಮ್ಮ ಕೇರಳ ನಾಂಡ ಅವ ಐತ ಪಿರೋಡು ಬೆಂದುಪುನಂಚಿನ ನಮ್ಮ ಪದಾಧಿಕಾರಿಗಳು ಕ್ಷೇತ್ರ ಸಮಿತಿದ ಪದಾಧಿಕಾರಿಗಳ ಅಕ್ಲನೇಕೆ ಅಂತ ಹೇಳಿದತ್ತಿ ನಮ್ಮೊಟ್ಟಿಗೆ ಶಂಕರಯ್ಯ ಮಾಸ್ತರ್ ಅಂಚನೆ ದಾಮೋದರನ್
ನಮ್ಮ ಕ್ಷೇತ್ರ ಸಮಿತಿ ಅಧ್ಯಕ್ಷರು ನಮ್ಮ ದಾಮೋದರ ಆರಡಗೆ ಶಂಕರಯ್ಯ ಮಾಸ್ತಿ ಅದೆಲ್ಲ ಗೊತ್ತಿಪ್ಪು ಅದೊಂದು ಪಡ್ಪಿರ ಪಂಪನಂಜಿನ ಒಂಜಿ ಮಹತ್ತರವಾಯಿನಂಜಿನ ಒಂಜಿಂದೇನೆ ನಮ್ಮ ಪರಿಚಯ ಅಂತ ಬೇರೆ ಮುಖಾಂತರ ಪರಿಚಯ ಅಂತ ಕೊಡ್ತಾ ಆರ್ನ ಇದೆಲ್ಲ ಪುಣಂಜ ಪಡ್ಪಿರೆ ಆರ್ಡ ಸುರುಕಾದಿಯನ್ನು ಕೇರನ್ನೇ ನಮಸ್ಕಾರ ಶಂಕರ ಈ ಕ್ಷೇತ್ರ ಒಂಜಿ ಇತಿಹಾಸ ಪಂಪುಂಡು ಏತು ವರ್ಷದ ಇತಿಹಾಸ ಉಂಟು ಈ ಕ್ಷೇತ್ರದ ಇತಿಹಾಸದ ಬಗ್ಗೆ ಪಂಪುಂಡು ನಾನು ವರ್ಷ ಲೆಕ್ಕಾಚಾರ ಮನ್ಪಿರ ಎಂಕಿಲೆಗೆ ಅಸಾಧ್ಯ ಇತ್ತು ವರ್ಷ ಅನ್ನೋದು ಪನಿಯರ ಸಾಧ್ಯತೆ ಇದೆ ಭಾರಿ ಪುರಾತನವಾದ ಕ್ಷೇತ್ರ ಇಂದು ತುಂಬ ಈ ಪ್ರದೇಶ ಮಲ್ಲ ಕಾಡಾದಿತ್ತು ನರಮ್ಮನಿ ಬರಾಂದನಂಚಿನ ದಿನನಿತ್ಯ ಬತ್ತದ ಬೋಪನಂಚಿನ ಜಾಗ ಆದಿತ್ಯ ಮಸ್ತ್ ವರ್ಷ ಸಾಧಾರಣ 10-15 ವರ್ಷ ಏನದು ನೆನಪು ಅಪ್ಪ ಐದು ಮಲ್ಲ ಕಾಡಾದ ಅಪ್ಪಗ ನಮ್ಗೆ ಬರಿಯರ ಸಾಧ್ಯತೆ ಉಂಟು ಅಂಚಿತ್ತಿನ ಪುರ್ತೂರು ಮುಳ್ಳು ತಪಸ್ಸು ಮಂತುಂಡು ಋಷಿ ಮುನಿಕಲ್ನಾಗ್ಲಿ ಇತ್ತೇರೆಂದು ನಾನು ಐತಿಹ್ಯ ಪನ್ಪುಂಡು ಅಗ್ಲಿ ತೀರ್ಥ ಸುದ್ದೇಟ್ ನಮ್ಮ ಈ ಕ್ಷೇತ್ರ ಸಂಬಂಧವಾಯಿನಂಚಿನ ಸುದ್ದೇಟ್ ದೇವರ ಗಾಯ ಅನ್ನೊಂದು ಅಲ್ಪ ಅಗ್ಲಿ ಮೀದು ಅಗಲ ಸಂಧ್ಯಾ ವಂದನೆ ಪುರ ಮಲ್ತದ ಆನಗ ಅಲ್ಪ ಅಗ್ಲಿಗೆ ಒಂದು ಶಿವಲಿಂಗ ತಿಕ್ಕನು ಅಲ್ಪ ಶಿವ ಪಾರ್ವತಿ ಪ್ರತ್ಯಕ್ಷ ಆದು ಮಕ್ಕಳಿಗೆ ಬೋಡಿನ ವರ ಮಾತ ಕೊಡ್ತೇರಂದು ಐತಿ ಪನ್ಪುಂಡು ಅಕ್ಲ ಕೊರ್ನಂಚಿನ ಅಕ್ಲದ ಎತ್ತು ಕೊರ್ನಂಚಿನ ಶಿವಲಿಂಗನ ಕೊನತದು ಅಕ್ಲಿ ಮೂಲ ಪ್ರತಿಷ್ಠಾಪನೆ ಮಂತದ್ದು ಆ ಮೂಲಕವಾದ ಮೂಲೊಂಜಿ ಕ್ಷೇತ್ರ ಇಲ್ಲಿಯ ಮಟ್ಟಡು ಮಂತೊಂದಿತ್ತೇವೆ ಎಂಕುಲು ಮಾತ ಪುಟ್ಟುನಿಗೆ ದುಂಬುದು ಮುಳ್ಳು ಒಂಜಿ 4 ಜನ ಬತ್ತದು ಒಂಜಿ ಜಾತ್ರೆ ಒಂಜಿ ಕಟ್ಟೆಗಟ್ಟಲೆ ಮಾತ್ರ ಮಂತೊಂದಿತ್ತೇವೆ ಐದು ಬುಕ್ಕ ಇಚ್ಚಲಂಪಾಡಿ ಮನೆತನದಾಗಿ ಒಂದು ಸಂಪೂರ್ಣವಾದ ಅಕ್ಕಲ್ನ ಒಡೆತನದೇ ಇತ್ತಿನ ಕ್ಷೇತ್ರ ಅಕ್ಕಲ್ನ ಒಡೆತನದನೇ ಜಾಗ ಅಕ್ಕಲ ನೇತ್ರ ಇಚ್ಚಲಂಪಾಡಿ ಅಕ್ಲೆ ಇತ್ತದು ಅಕ್ಲೆ ಮಂತೊಂದು ಕರಿತೊಂದಿತ್ತೇನೆ ಐದು ಬುಕ್ಕ ಗ್ರಾಮಸ್ಥರು ಮಾತ್ರ ಸೇರಿದು ಕರಿಪುಗ ನಾನು ಆ ಪೊರ್ತದು ತುಂಬ ಎಂಕ್ಲೇನೆ ಮಾತ ಬುಡ್ದು ಹೋಗಿ ನಂಗೆ ಹಿರಿಯ ಅಕ್ಕಲು ಉಳ್ಳೇರು ಬೇರೆ ನಮ್ಮೇರು ಎಣ್ಣ ಅಮ್ಮೇರು ಮಾತ ಅಕ್ಲಿ ಮಾತ ಇತ್ತೊಂದು ನೇತೃತ್ವ ಕೊರತು ಕರಿತೊಂದಿತ್ತೆ ಐದು ಬುಕ್ ಎಂಕ್ಲು ಸೇವಾ ಸಮಿತಿಯಿಂದ ಮಾತಾಡಲ ಇತ್ತದು ಮಂತದ್ದು ಇನ್ನು ವಿಜೃಂಭಣೆ ಮನ್ಪೋಡು ನನ್ಪುನಂಚಿನ ಒಂದು ವಿಚಾರಕ್ಕೆ ಬತ್ತ ಆ ವಿಜೃಂಭಣೆ ಜಾತ್ರೆ ಎಂದು ಮತ ಕಾರ್ಯಕ್ರಮ ಸೇವಾ ಸಮಿತಿ ನಿರ್ಮಾಣ ಆದ ವರ್ಷ 17 ವರ್ಷ 17 ವರ್ಷದಕ್ಕೆ ವಿಜೃಂಭಣೆ ತಂಡ ದುಂಬುದಾಗ ವಿಜೃಂಭಣೆ ಮಲ್ತಿದ್ದಿರತ್ತು ಅಪಗದ ಸಹಚಾರಿ ಅಂತ ಇತ್ತು ಐದು ಮುಖದ ಸಹಚಾರ ವಿಜೃಂಭಣೆ ಮಲ್ಪುನಾಡಿಗೆ ಇತ್ತು ಅಪಗ ಬಾರಿ ಬಂಗೋಳು ಬದುಕುನೇನೆ ಬಂಗೋಡಿತ್ತು ಅಪಗ 100 ವರ್ಷ ಮುಟ್ಟ ಜೀರ್ಣೋದ್ಧಾರನ ಅತ್ತು ಬ್ರಹ್ಮಕಲಸನ ಎಂಚಿನೆಲ್ಲ ಆದಿಜ್ಜಾನ್ ಬಾಕಿ ದಿಕ್ಕಿ ಮಾತಾಪುಂಡು ಮುಳ್ಳು ಬಡಬತ್ತದ ಸಂಸಾರಗಳೇ ಪುಣೆ ಆ ಪೊರ್ತುಡು ಮೂಜಿ ಪೊರ್ತು ಉಡುಪುಣೆ ಮುಳಿತ್ತನು ಒಂದು ರಡ್ಡು ಮೂಜಿ ಇಲ್ಲಿಪ್ಪು ಬಾಕಿದಾಗಲಿ ಪೂರ ಬೆಳತ್ತಾರಿಯ ಮರ ರಂಗ ಉದ್ದು ಕರಿಪುಣ ಕಾಲ ಇತ್ತು ಆ ಕಾಲ ಒಟ್ಲ ಬಂಗೋಡು ಕರಿತೊಂದಿತ್ತೆ ಐದು ಬುಕ್ಕ ಸೇವಾ ಸಮಿತಿ ಮಾತಾದು ಬ್ರಹ್ಮಕಲ ಜೀರ್ಣೋದ್ಧಾರ ಮಂತ್ರ ಬ್ರಹ್ಮಕಲಸ ಮಂತ್ಪೊಡು ತೀರ್ಮಾನ ಮಾಡ್ತಾನೆ ಪ್ರಕಾರ ಮಂತ್ರಿಗಳನ್ನ ನೇತೃತ್ವಡು ಬ್ರಹ್ಮಕಲಸ ಮಂತನು ಆರ್ಲ ಅಂಚೆನೆ ಎಂಗೆಲ್ಲ ದೂರ ರದ್ದಿ ಆರ್ನ ಸ್ವಂತ ಕ್ಷೇತ್ರದಲ್ಲಿ ಪರಿಪೂರ್ಣ ಸಹಕಾರ ಮಾತನಾಡಪುರ್ದು ಕೊಡ್ತೇವೆ ಬಾಲಕೃಷ್ಣ ತಂತ್ರಿಗಳು ಆರು ನಡಪುರ್ದು ಕೊರನ ಅಂಚಿನ 6 ವೈದಾಯನಂಚಿನ ಸಾಧ್ಯತೆ ಎಂಕ್ಲು ಪೋಯ ಬ್ರಹ್ಮಕಲಸದ ಆರ್ನ ಬಾಯಿಡ್ ಬರ್ತಾರ ನಿಗಲಿ ವರ್ಷದವರ ಈ ಧನ ಪೂಜೆ ಎಂದು ಮನ್ಪಂಚಿನ ಕಾರ್ಯಕ್ರಮವನ್ನು ಮಲ್ತಾರಂಡ ಕ್ಷೇತ್ರಗಳ ಗ್ರಾಮಗಳ ಎಡ್ಡೆ ಆರ್ನ ನಿರ್ದೇಶದ ಪ್ರಕಾರ ಎಂಕ್ಲ ಐದು ಶುರು ಮಂತ್ರಿ ಮಾಲಿಂಗೇಶ್ವರ ಇಟ್ಟು ಎಂಕಲ್ನ ಸಾಮರ್ಥ್ಯ ತಪ್ಪು ಇನ್ನು ಮಾತಾಡಲ್ಲ ಮೂಜಿ ಬರ್ತು ಉಲ್ಪುನಂಚಿನ ಸ್ಥಿತಿಗತಿಗೆ ಇಲ್ಲಿ ಇಜ್ಜಂದನಗಳೇ ಪುರ ಇಲ್ಲ ಆಗಲ್ಲ ಆರ್ಥಿಕ ಸ್ಥಿತಿ ಮಾತಾಡಲ್ಲ ಮಲ್ಲ ಉಸಾರ ತಂದದು ಮಲ್ಲ ಉಸಾರ ಎಂಕ್ಲಿ ಅಹಂಕಾರ ಬರ್ಪುಂಡು ಅವಲ್ಲಿ ಎಂಕ್ಲ ಆಟಾಡಿಗೆ ಆಚಾರ್ಯ ನೂಲು ಇತನಕ ಬದುಕುನಂಚಿನ ಸ್ಥಿತಿ ಇನ್ನು ದೇವರ ದಯಟುಂಡು ಗ್ರಾಮ ಬೆಳಗಿದ್ರೆ ಮಾತಾಡಲ್ಲ ಬೆಳಗದೇರು ಅಕ್ಕಳಿಗೆ ಕರಿಪುಣ ದಕ್ಕದ ಸಾಧಿ ದೇವರ ಕೊಡ್ತೇರು ಅಕ್ಕಳ ಸಾಧನೆ ಎಲ್ಲ ಉಂಟು ದೇವರೇ ಕೊಡ್ತೇರು ಮತ್ತು ಸಾಧನೆಗೆ ಪ್ರತಿಫಲ ಅಂಚೆ ವಿಜೃಂಭಣೆ ಊರ್ದ ಪರ ಊರ್ದ ಮಾತಾಡನೆಲ್ಲ ಸಹಕಾರಡು ಇನ್ನು ನಡಪುಡು ಒಂದಿಲ್ಲ ಎಂಕಲ ಮನ್ಪುಜಿ ಎಂಕಲ ಕೈಟ್ ದೇವರ ನಡಪುಡ ಬೇರೆ ಮನ್ಪುಣ ವಿಶ್ವಾಸೋಡು ಎಂಕಲ ತುಂಬ ಬಂದ್ರು ಎಂಕಲ ವೈಯಕ್ತಿಕವಾದ ವಿಶೇಷತೆಗಳು ಬೇರೆ ನಮೂನದ ಸ್ವಭಾವದಾಗಲಿ ಮಾತಾಡಲ್ಲ ಬೇರೆ ಎಂಚಿನ ಸ್ವಭಾವ ಇತ್ತಲ್ಲ ಈ ದೇವರನ ವ್ಯಾಪ್ತಿ ಪ್ರದೇಶದ ಕಾಣದಾಡಿಗೆ ಎತ್ತನಾಗ ಇಂಗ್ಲ ಮಾತಾಡಲ್ಲ ಮಾಲಿಂಗೇಶ್ವರನ ಭಕ್ತಿಯರನ್ನು ಬಂದು ಏಕೋದರ ಸಹೋದರ ಭಾವನೆ ಮಾತ ಜಾತಿ ಧರ್ಮದಾಗಲಿ ಪೂರ ಒಟ್ಟಾದು ಮಂತೊಂದುಲ್ಲ ಎಂಗ್ಲ ರೀತಿಯ ಭೇದ ಭಾವ ಅವು ಅಲ್ತು ಪೋನ ಬಿದಾರ್ದು ಪೋನ ಅಲ್ತು ಬೈದೊಂಡು ಈಡಿಗೆ ಬಣ್ಣಗ ಮಾತಾಡಲ್ಲ ಸಹಕಾರ ಕೊಡೊಂದು ವಿಜೃಂಭಣೆ ನಡಪಾರ ದೇವರು ಎತ್ತಾದೇರು
ನನ್ನ ಎಂಕಲ ಒಂದೇ ಆಸೆ ಮುನೆ ಎಂಕಲ್ ನಾವು ಸೇತು ನಡಬಿಟ್ಟ ಬಾಕಿ ದಾಡಲಿನ ಬನ್ನಿ ಅರವಲ್ಲಿ ಆಡೆ ಮುಟ್ಟಲ್ಲ ದೇವರ ಇಂಚಿನ ನಡಪುಡಾಡನ್ನು ದೇವರ ಎಂಕಲ ಖಂಡಿತ ಮಸ್ತ್ ಸೊಲ್ಮೇಲು ಬಾರಿ ಪೊರ್ಲಡೆ ಎಂಗ್ಲೆಗ್ ತೆರಿಪಾದ ಕೊರಿಯಾರು ಈ ಒಂದು ಕ್ಷೇತ್ರಡ್ ಪ್ರಧಾನ ಅರ್ಚಕರಾದ ಆ ಕಾರ್ಯನ ಮಂತೊಂದು ಪಂಜಿನಾರು ಬಾರಿ ಪೊರ್ಲುಡು ಅಚ್ಚುಕಟ್ಟಾದು ಆ ಒಂಜಿ ಅರ್ಚನೆದ ಅರ್ಚಕ ವೃತ್ತಿನ ಮಂತೊಂದು ಪಂಜಿನಾರು ನಮ್ಮ ಗೋಪಾಲಕೃಷ್ಣ ಅಡಿಗಳು ಆರಡ ಏನೆ ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ಪಾತ್ರ ಎಂಚಿನ ಪರಂಪರಾರು ನಮ್ಮ ಈ ವಿಷಯ ಎಂಚ ಅಂಗವಾಟು ನಂಬಟ್ಟು ಬಟ್ಟಣ ಕಡೆಗೆ ದೇವರಿಗೆ ಬಿಡುತ್ತವಾಗ್ತದೆ ಅಂತ ಏನಂತಾರೆ ದೂರದ ಬರ್ತಾರೆ ಪಟ್ಟು ಬಾಕಿ ಸೇವೆ ಮಾಡಿಬಿಟ್ಟು ಆ ಕಡೆ ನಾವು ಇಷ್ಟಾರ್ಥನ ಈಡೇರಿಸಿ ಕೊಟ್ಟರು ಅಂಜನೇ ಇಷ್ಟಕ್ಕೆ ಅಭಿವೃದ್ಧಿಗೆ ಸಹಾಯ ಸಹಕಾರವನ್ನು ಕೊಡ್ತಾರೆ ಪ್ರೀತಿ ವಿಶ್ವಾಸ ಬರ್ತಾರೆ ಜನ ಕೂಡನೆ ಇದೆಂತ ಕೊಡ್ತೀವಿ ನಮ್ಮ ಎಲ್ಲದ ಬಿಟ್ಟಲಿಟ್ಟಿನ ಮರ್ದಟ್ಟು ಖಂಡಿತ ಬೈಟನ್ನ ಬಟ್ಟು ಅವೇ ಕೊಂಡದ ಮರ್ದು ಅವಾಗ ಆತ್ಮವಿಶ್ವಾಸ ಬೋದು ಆ ಆತ್ಮವಿಶ್ವಾಸ ಅವರ ನಮ್ಮಂಟು ಬಟ್ಟಣ ಕಡೆಗೆ ಭಾರಿ ರೀತಿಯ ಕೊಂಡು ಕೊಟ್ಟು ಮಗನ ಇನ್ನೊಟ್ಟಿನ ಮಾಡ್ತೇವೆ ಆರೋಗ್ಯ ಆಂಡ ಕೊಡ್ತೇವೆ ರೈತನ ಇಷ್ಟಾರ್ಥಗಳಿಗೆ ಆ ರೀತಿ ತಗೊಂಡು ಇದು ಬೆಲ್ಲ ರೆಡ್ಡಿ ಬರ್ತಿರ್ತದೆ ಮಡ್ನಾಟಿದ್ದು ಮಗಳಿಗೆ 3-4 ವರ್ಷ ಆಂಡು ಬಟ್ ನಮ್ಗೆ ಮಡ್ನೆ ಓಡಾಂಡು ಪ್ರಾರ್ಥನೆ ಮಾಡ್ತಾ ಮುಟ್ಟು ಕೂಡಿ ಬುಕ್ಕದ ವರ್ಷ ಬಟ್ಟರು ಬಟ್ಟಿಂದ ಆಕಳವರಿಂದ ಎಂಕು ಕೊಟ್ಟುಂಡ ಬಟ್ಟರು ಬಟ್ಟು ಪ್ರಾರ್ಥನೆ ಮಾಡ್ಕೊಂಡಾಗ ದಾವೆ ನಾನು ಎಂಕಲು ಬೆಲ್ಲ ರೊಟ್ಟಿ ಬರ್ತೀನಿ ಕಡೆ ವರ್ಷ ಪ್ರಾರ್ಥನೆ ಮಾಡ್ತು ಪೋಯೋ ಮಗಳ ಗಿಡ ಮಾಡ್ಕೊಂಡು ఆయన ಮೆಗಟಿ ಗಿಡ ಮಾಡ್ಕೊಂಡು ಅಂಟನೆ ಎಂಕಲು ಬರ್ತಾನೆ అంటే ನಾನು ಪೂಜೆಗಳು ದಿನ ವರ್ಷದ ವರ ಬರ್ಕೊಂಡು ಭಕ್ತೇಶ್ವರಿಗೆ ನಂಗೆ ಬರ್ತೀವಿ ಸದ್ಯ ಇಲ್ಲ ಆಡೋದು ನಮ್ಮ ಇಲ್ಲ ಆಡೋದು ಮಸ್ತ್ ಸೊಮ್ಮೇಲು ಅಂತ ವೈಶಿಷ್ಟ್ಯ ಮಸ್ತ್ ಸಂತಾನ ಸಂತಾನದ ಹಾಕೊಂಡು ದೇವರಿಗೆ ಧನು ಪೂಜೆ ಭಾರಿ ವಿಜೃಂಭಣೆ ನಡತೊಂದುಂಡು ಮುಲ್ಪ 30 ದಿನಲ ಮಸ್ತ್ ಜನ ಸಾಗರಣೆ ಬತ್ತುಕೊಂಡು ಸೇರೊಂದುಂಡು ಮಾತಾ ರೀತಿದ ಸೌಕರ್ಯ ಮಾತಾ ರೀತಿದ ಒಂಜಿ ಅನುಕೂಲ ಆಗಿ ಪೂಜೆದ ಪೋಸ್ಕೊಂಡು ಆ ವಿಚಾರವಾದ ದಾಮೋದರನ್ ಈ ಕ್ಷೇತ್ರದ ಸಮಿತಿ ಅಧ್ಯಕ್ಷರಾದ ದಾಮೋದರ ಅರಡಕೆ ಅನ್ನೋದಲ್ಲ ಇವಾಗ ಎಂಚಿನ ಬಂದಲ್ಲಿ ಈ ವಿಷಯವಾದ ನಮ್ಮ ಧನು ಪೂಜೆ ಇದೊಂದು ವಿಜೃಂಭಣೆ ನಡತೊಂದುಂಡು ಇದ್ರ ಬಗ್ಗೆ ಕನ್ಪುನಾಡು ಸುರುಕಾದೆ ಯೂಟ್ಯೂಬ್ ಚಾನೆಲ್ದಾರು ಇದೆ ಕಡಿಪಿರೆ ಯೂಟ್ಯೂಬ್ ಚಾನೆಲ್ದಾರು ಇದೆ ಬರ್ತಾರೆ ಅವು ಎಂಜಿ ಮಲ್ಲ ಸಂಗತಿ ದಯ ಪಂಡ ಈ ಚಾನೆಲ್ದು ಎಂದು ಬತ್ತಂದ ಬುಕ್ಕಲ ಈಗ ಪಬ್ಲಿಸಿಟಿ ಬರ್ಕೊಂಡು ಅವತ್ತಂದೆ ಇತ್ತೆ ಅರ್ಚಕರು ಪ್ರಧಾನ ಅರ್ಚಕರು ಒಂಜಿ ಪಾತ್ರ ಮಂಡ್ಯರು ಬತ್ತನಕ್ಲೇ ಬರ್ಪೇರು ಒಂಜಿ ಪ್ರಾರ್ಥನೆ ಮನ್ಸುದು ಅವಳು ಪೋದ ಅವು ಸಫಲ ಅಂಡ ಬುಕ್ಕ ಹಾಕ್ಲು ಬರ್ಪಿ ಸತ್ತಿಲ್ಲ ಬರ್ಪೇರು ಅವತ್ತಂದೆ ಆರ್ನ ಎದುರುಡೆ ಅನ್ ಪನ್ಪುಂಡು ಏಜಿ ಆರೊಂಜಿ ಕೆಲವು ಜನ ಉಂಡತ್ತೆ ಅರ್ನ ಪುದ್ದಾರು ಕೆಲವು ಜನಕ್ಕೆ ಕಪ್ಪದ ಅಡಿಗಲ್ಡನೆ ಪ್ರಾರ್ಥನೆ ಅದು ಬಂದ ಆರು ಈ ಬರೀ ಕಾಸಿಗೆ ಬೋಡಾದ ಪ್ರಾರ್ಥನೆ ಆಯ್ತು ಆರು ಮನ್ಪುನ ಪ್ರಾರ್ಥನೆ ನಿಸ್ವಾರ್ಥ ಆರೋಗ್ಯ ಎಂಕ್ಲೆ ಅನೌನ್ಸ್ ಮನ್ಪುನ ಪೂರ ತೊಂದರೆ ಆಪುಂಡು ಆಂಡಲ ಎಡ್ಡೆ ರೀತಿ ಮನ್ಪೇರು ಅವಾಗ ಏತೋ ವರ್ಷದಿಂಚಿ ಆರು ಮುಳ್ಳು ಪೂಜೆ ಮನ್ತಂದು ಆರ್ಲ ಎಡ್ಡೆ ಆತಂದು ಎಂಕಲ್ಲ ಎಡ್ಡೆ ಆತಂದು ಐಡೆ ಬತ್ತಿನಕ್ಕೆಲ್ಲ ಎಡ್ಡೆ ಆತಂದು ಅವಾಗ ಇಂದು 10-17 ವರ್ಷದ ಇಂದು ಧನು ಪೂಜೆ ಆನಿ ಎಂಕಲ್ನ ಬ್ರಹ್ಮಕಲ ಸಾಧಾರಣ ತಂತ್ರಿಗಳು ಮೂಲೆ ಕೊಳ್ಳುದು ಇಂಚಿನ ಒಂಜಿ ಪೂಜೆ ನಿಕ್ಕಲು ಮನ್ಪಾಲೆ ಅಯ್ಯೋ ಜನ ಅಲ್ಲ ಯಾರು ನಿಕ್ಕಲು ಗ್ರಾಮಸ್ಥರು ಬರೋಡು ವಾಪಸ್ ಎಂದು ಅಪ್ಪನ ಅಂದ್ರೆ ಶುರು ಮಾಡ್ತೇನೆ ಅವು ತೇತಲ್ಲ ಇನ್ನಿನ ಪುರ ಇರುತ್ತೆ ಜನ ಸಾಗರಣೆ ಕಾಂಡೆ ಬರೋದಂಡ ಅವೊಂಜಿ ಶಕ್ತಿ ಮೂಳು ಇಡೀ ಭತ್ತದ ಅನಗ ಒಂಜಿ ವೈಬ್ರೇಷನ್ ಉಂಡು ಒಂದು ಪ್ರತಿಯೊರೆಲ್ಲ ಬಂದ ಎಂಕ್ಲಿಗೆ ಅನುಭವ ಉಂಟು ಅಂದ್ ಅವು ಒಂಜಿ ಏರ್ಲ ಪಣ್ಣಗ ನಂಬುಜೇರು ಅಂದ ಎಂಕ್ಲೆ ಒಂಜಿ ಇಂಚನೆ ಪನ್ಪುನೆ ಅಂತ ಅಂದ ಇದಕ್ಕೆ ಭತ್ತನಕ್ಲೆ ಪೂರ ಅವು ಅಂದಾಜ್ ಅವಾಗ ಅಂಚಿನ ಮಂಡೆ ಎಂದಟ್ಟು ಎಂಕ್ಲನ ಪೂರ ಒಂಜಿ ವರ್ಷದ ಎಂದು ಬರ್ಪುನೆ ಎಲ್ಲ ಎಂಕ್ಲಿಗೆ ಅಂತೆ ಹಿಂದಿಡ್ದೆ ಅವತ್ತಂದ ಎಂದು ಪೂರ ಈ ಉಪಹಾರ ತಂದ ಸಿಹಿ ತಿಂಡಿ ಇಂಚಿನ ಪೂರ ಇಂಕ್ಲ ಕೊರ್ಪತೆ ಅವು ಪೂರ ಸ್ಪಾನ್ಸರ್ ಆದ ಸೇವಾ ರೂಪದೊಟ್ಟು ಕೊರ್ಪುಣೆ ಪ್ರತಿ ವರ್ಷಲ ಒಂಜಿ ಇಡ್ಲಿ ಸಾಂಬಾರು ಅಂತಂದ 15-14 ಸಾವಿರ ರೂಪಾಯಿ ಆಪುಂಡು
ಐಟು ದಲ ಲಾಭ ಐತಲ್ಲ ಭಕ್ತನಕ್ಲೆಗ್ ಒಂಜಿ ಅನ್ನದಾನ ಮನ್ಪುನಂಚಿನ ಒಂಜಿ ಸೇವೆ ಮನ್ಪುರ ಎಂಕ್ಲೆಗ್ ಆಪುಂಡು ಹಿಡ್ದ ಅವರನ್ನೇ ಎಂಕ್ಲೆ ತೋಜುಂಡು ಆ ಎಂಕ್ಲ ಒಂಜಿ ಉಪಹಾರದ ಸೇವೆ ಕೊರ್ಪುನೆಡ್ದ ಅವರನ್ನೇ ಜನಕ್ಲೆಗೆ ಇಡೆಗೆ ಆಕರ್ಷಣೆ ಆಪುಂಡು ಅಂದ್ರೆ ತಿನ್ನಿಯರ ಬರ್ಪುಣ ಇತ್ತು ಭಕ್ತಿರ ಬರ್ಪುಣೆ ತುಲೆ ಪ್ರತಿಯೊಂದು ದೇವಸ್ಥಾನಗಳ ನಮ್ಮ ಪೋನಾಗ ನಮ್ಮ ಬೇತೆ ದೇವಸ್ಥಾನಗ ಕುಂಬ್ಳಿಗೆ ಉದಾಹರಣೆ ಏನು ಪೇಂಟದ ಒಂಜಿ ದೇವಸ್ಥಾನ ಹೋಪುಂಡ ನಮ್ಮ ಆಡೆ ಹೋದ್ರು ನಮ್ಮ ಬೇತೆ ವ್ಯವಹಾರ ಮಂತದ್ದು ದೇವಸ್ಥಾನ ಇಂದು ಅಂಚೆತ್ತು ಕಾಂಡೆ ಬೊಲುಪು ಲಕ್ಕದು ಮೀದು ಎಂಕ್ಲ ಪನ್ಪುಣ ದೇವಸ್ಥಾನಕ್ಕೆ ಹೋಪುಣ ಶಿವನ್ ಮಾತ್ರ ನೆನತು ಒಂದು ಎಂತಾನೆ ಪೂಜೆ ಮನ್ಪೊಡು ಅನ್ಪುನ ಉದ್ದೇಶಡು ಬರ್ಪುಣ ಅವಾಗ ಇಂದು ಅವು ಎಂಕಲ್ನ ದಾಲ ಪನೆ ಎಂಕಲ್ದ ಆಪನ ಎಂದು ಕೆಲಸ ಮಿನಿ ಅತ್ತಿಂದು ಆ ದೇವರೇ ನಡಪವನೆ ನನ್ನಲ್ಲ ಎಂಕ್ಲೆಗೆ ಸಹಕಾರ ಕೊರೋಡು ಇಂದೇನೆ ವಿಜೃಂಭಣೆ ಐತೆ 1,85,00,000 ಎಂಕಲ್ನ ಎಸ್ಟಿಮೇಟ್ ಅವಾಗ ಇತ್ತು ಇಂದಕ್ಕೆ 35 ಲಕ್ಷ ಆಂಡು ಮಾರದ ಚಪ್ಪರಾಗ ನಾನು ಆಯ್ತಾ ಎಕಡೆ ಬೇರೆ ಅನೌನ್ಸ್ ಮಾಡ್ತಾರೆ ಇದು ಕೇಂದ್ರ 40 ಲಕ್ಷ ಐಕ್ಯ ಹಾಪುಂಡು 10-20 ಲಕ್ಷ ಟೋಟಲ್ ಇಂದಕ್ಕೆ ಹಾಪುಂಡು ಬುಕ್ಕ ಆ ಸೈಡ್ ಒಂಜಿ ಗೋಪುರದ ಬಾಕಿ ಉಂಡು ಇಂದುಲ ಅರ್ಧಡುಂಡು ಇಂದುಲ ಪಸತ್ತು ಮಂತೇನೆ ಬಡ ಆ ಒಂಜಿ ವಿಚಾರ ನಿಂಕ್ಲ ಈ ಚಾನಲ್ ಪಾಡ್ಬ ಬ್ಯಾಂಕ್ ಅಕೌಂಟ್ ಅದೊಂದು ಮೆನ್ಷನ್ ಮನ್ಪ ಏರಿಗೆ ಸಾಧ್ಯ ಆಪುಂಡ ಅಂದ ದಯ ಮನ್ಸುದೆ ಮತ್ತೆ ಸಹಕಾರ ಕೊರುಡು ಒಂದು ಎಂಕ್ಲರ್ದ ಆಪುನಂಚಿನ ಸಹಕಾರ ಈ ಒಂದು ವಿಚಾರವಾದ ಸಮಾಜ ಸೇವೆ ಬೇರೆ ಎಂಕಲ್ ನಮ್ಮ ಮಾಜಿ ಅಧ್ಯಕ್ಷರು ಸೇವಾ ಸಮಿತಿದ ಇಂದು ಪಂಚಾಯತ್ ಪ್ರೆಸಿಡೆಂಟ್ ಸುಬ್ಬಣ್ಣಾಳ್ವೇರಿ ಇಂದು ರಾಧಾಕೃಷ್ಣ ಎಂಕಲ್ನ ಒಂದು ವೈಸ್ ಪ್ರೆಸಿಡೆಂಟ್ ಉಪಾಧ್ಯಕ್ಷರು ಮುಖ್ಯ ಬೇರೆ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯದರ್ಶಿ ಜೀರ್ಣೋದ್ಧಾರದ ಕಾರ್ಯಗಳು ಬಾರಿ ಸ್ಪೀಡ್ ಆದ ನಡ್ಕೊಂಡು ಇತ್ತೆ ಚಪ್ಪರ ಶಾಶ್ವತ ಚಪ್ಪರದ ಬೇಲೆ ಸಂಪೂರ್ಣ ಆತಂಡ್ರಿ ಅಂಚ ನನಾತ್ ಕಮ್ಮಿ ಪೊರ್ತುಡು ಪಂಡ ಮೇ ತಿಂಗಳು ಬ್ರಹ್ಮಕಲಶಲ ನಿಶ್ಚಯ ಮಂತ್ರಿ ಆ ಇಕ್ಕುದುಂಬು ಈ ಕಾರ್ಯಗಳು ನಡಪೇರುಂಡು ಆ ವಿಚಾರವಾದ ನಮ್ಮ ರಾಜೇಂದ್ರ ಮಾಸ್ಟರ್ ನಮ್ಮ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯದರ್ಶಿ ಪುನಃ ರಾಜೇಂದ್ರ ಮಾಸ್ಟರ್ ಈ ಜೀರ್ಣೋದ್ಧಾರ ಬಗ್ಗೆ ಇದು ಪಂತ ಜೀರ್ಣೋದ್ಧಾರ ಪಂಡ ಆಯ್ತು ನಮ್ಮ ನೇರ್ದುಂಬು ಜೀರ್ಣೋದ್ಧಾರ ಪಿದ ನೇರ್ದುಂಬು ನಮ್ಮ ಅಷ್ಟಮಂಗಲ ಪ್ರಶ್ನಾ ಚಿಂತನೆ ಮಂತ ಅಷ್ಟಮಂಗಲ ಪ್ರಶ್ನಾ ಚಿಂತನೆ ಮಂತದ ತೋಜಿನ ರೀತಿಯಲ್ಲಿ ನಮ್ಮ ಬೇಲೆಗಳನ್ನು ಕೈಗೆ ತೊಂದ ಬಂದಿಟ್ಟು ಪ್ರಧಾನವಾದ ಉಪ್ಪನೆ ನಮ್ಮ ಪ್ರಧಾನ ಗರ್ಭಗುಡಿತ ಅಂಚನೆ ನಮ್ಮ ಒಂದು ನಮಸ್ಕಾರ ಮಂಟಪ ಬುಕ್ಕ ಶಾಸ್ತಾರ ಗುಡಿ ಐತ ಮಾಡಿಗೆ ಚೆಂಬು ಪಾಡು ನಂಚಿನ ಒಂಜಿ ಮಲ್ಲ ಬೇಲೆ ದಯಪಂಡ ನಮ್ಮ ಈ ಮಾಲಿಂಗೇಶ್ವರ ಕ್ಷೇತ್ರ ಸಾವಿರಾರು ವರ್ಷದ ಇತಿಹಾಸ ಇತ್ತು ನಂಚಿನ ಕ್ಷೇತ್ರ ನಂಕ ತೀರಿಲೆಕ್ಕನೆ 2000 ಆಜೇಟ್ ಮೂಲರ ಜೀರ್ಣೋದ್ಧಾರ ಇಲ್ಲೇ ಮಟ್ಟದ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶ ಆತನ ದಯಪಂಡ ಆ ಪೊರ್ತು ಸಂಪನ್ಮೂಲದ ಕೊರತೆ ಮಸ್ತ್ ಇತ್ತು ನಮ್ಮ ವ್ಯಾಪ್ತಿ ಪುರ ಇತ್ತಿದ್ದಾನೆ ದಯಪಂಡ ಅಪ್ಪಗ ಮಲ್ಲ ಪ್ರಚಾರ ಇದ್ದಾನೆ ನಮ್ಮ ಧನುಪೂಜೆಪುರ ಹಿಡಿದು ಬೊಕ್ಕ ಸುರ ಅಪ್ಪಗ ಆನೆ ಇಲ್ಲೇ ಮಟ್ಟದ ಬೇಲೆ ಮಂದು ನಮ್ಮ ಬ್ರಹ್ಮಕಲಶ ಮಲ್ತ ನಾವು ಪೂರ್ತಿ ಆದಿದ್ದಾನೆ ಇಂಚಾಗ ಹಿಡಿದುಕ ನಮ್ಮ ಅಷ್ಟಮಂಗಲ ಪ್ರಶ್ನಾ ಚಿಂತನೆ ತೋರ್ನ ಗರ್ಭಗುಡಿತದ ಉಲಾಯ್ದ ಕೆಲವು ಕೆಲಸಗಳು ಅವರು ನವೀಕರಣ ಐನೊಟ್ಟಿಗೂ ತಾಮ್ರದ ಬೇಲೆ ಅಗತ್ಯ ಅದು ಮನ್ಕೊಡೋದು ತೋಜಿದೆ ಅಪ್ಪಗ ನಮ್ಮ ಸುಮಾರು 40 ಲಕ್ಷ ರೂಪಾಯಿ ಖರ್ಚಿಡು ಪ್ರಧಾನ ಗರ್ಭಗುಡಿತ ತಾಮ್ರಾಸನ ಬೇಲೆ ಬುಕ್ಕ ಆಯ್ತ ನವೀಕರಣ ಬುಕ್ಕ ಶಾಸ್ತಾರ ಗುಡಿಗೆ ಸುಮಾರು 16 ಲಕ್ಷ ರೂಪಾಯಿ ವೆಚ್ಚ ಅಂಜಿನ ನಮಸ್ಕಾರ ಮಂಟಕ್ಕೆ ಸುಮಾರು 8 ಲಕ್ಷ ಇಂಚ ಈ ಮೂಜಿ ಕಟ್ಟಡಗಳನ್ನ ಮಾಡಗ ತಾಮ್ರ ಪಾಡೋಣ ಅಂಚಿನ ಒಂಜಿ ಬೇಲೆ ನಿಶ್ಚಯ ಮಂತೊಂದ ಈಗ ಪೂರಕವಾದ ಎತ್ತ ಮರ ಅಂಚನೆ ಎಗ್ ಹೊಡಿತಾನೆ ಚೆಂಬುಗು ಪೂರ ಹೊಡಿತಾನೆ ಅಡ್ವಾನ್ಸ್ ಕೊಡೋದು ನಮ್ಮ ಬೇಲೆಗಳನ್ನು ಆವೊಂದುಂಟು ನಮ್ಮ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರು ಕುಡ್ಲಾದ ಗಿರಿಧರ ಶೆಟ್ರು ಬಾರ್ನ ನೇತೃತ್ವದ ಬಾರಿ ಸಕ್ರಿಯವಾದ ಕೆಲಸಗಳು ಆವೊಂದುಂಟು ಅಪ್ಪಗ ಐಟು ಸುರುಟು ಐನ ಒಟ್ಟಿಗೆ ಎಂಕಲೆ ಬತ್ತನದಾದಂಡ ಈ ಸುತ್ತು ಪೌಲಿ ಪೂರ್ತಿ ಆವಡು ಅಪ್ಪ ಐನ ಭಾಗವಾದ ನಮ್ಮ ಬಡಗು ಗೋಪುರನೊಂಜಿ ಇತ್ತೇನೆ ಸುಮಾರು ಒಂಜಿ 30-35 ಲಕ್ಷ ರೂಪಾಯಿ ಖರ್ಚು ಪಾಡ್ದು ಐಕೊಂಜಿ ಮಾಂತ ಪಬ್ಲಿಕ್ ಅನ್ನು ಸೇರಿಸೋದೊಂದು ಸ್ಕೀಮ್ ಅಲ್ತ ಆ ಸ್ಕೀಮ್ ಮಾಂತೇನ ಸಹಕಾರದ ದಾರ ನಮಕೊಂದು ಸುಮಾರು 40-50 ಲಕ್ಷ ರೂಪಾಯಿ ಇಟ್ಟು ಒರಿಂಡು ಅವು ನಮ್ಮ ಜೀರ್ಣೋದ್ಧಾರದ ಸುರೂತ ನಿಧಿ ದಯಪಂಡ ನಮ್ಮಟ ದಾಲ ಫಂಡ್ ಇಜ್ಜಂಡ್ ಐನ ಮಿತ್ತರು ನಮ್ಮ ಐನ ಸುಮಾರು 35 ಲಕ್ಷ ರೂಪಾಯಿ ಖರ್ಚು ಅಂತ ಬುಕ್ಕ ಗನ್ನ ಕೆಲವು ವರ್ಷೋಡು ನಮಗೆ ಧನು ಪೂಜೆ ಐಟು ಒರಿನೇನು ಪೂರ ಸಂಗ್ರಹ ಮಲ್ತದು ಒರಿನೇಟ್
ಒಂಜಿ 10-20 ಲಕ್ಷ ಅಂಚೆ ಒಂಜಿ ಸುಮಾರು 10-40 ಲಕ್ಷ ಐವೂರಿದ ಬೊಕ್ಕಲ ನಮ್ಮ ಅಡ್ವಾನ್ಸ್ ಪೂರ ಕೊರಿಯ ಅಂಚೆ ಸುಮಾರು 10-40 ಲಕ್ಷ ರೂಪಾಯಿದ ಕೆಲಸಗಳು ಆಲ್ರೆಡಿ ಆತಂಡು ಅವತ್ತಂದೇ ಶಾಶ್ವತ ಚಪ್ಪರ ನಮ್ಗೆ ಗೊತ್ತಿತ್ತಿಲ್ಲ ಯಾಕಂದ್ರೆ ಪೂರ ದುಂಬುದ ಚಪ್ಪರಗಳು ಪೂರ ಶಿಥಿಲಾವಸ್ಥೆ ಹಿಡಿತಂಡು ಅವಾಗ ಅವು ವಾಸ್ತು ಪ್ರಕಾರ ಇಜ್ಜಾನ್ ನಮಕ್ ದಂಡ ಕ್ಷೇತ್ರ ದಂಡ ಶಾಸ್ತ್ರವಿಧಿ ಪ್ರಕಾರ ಬೋಡು ಅಪ್ಪ ಐಕ್ ನಮ್ಮ ಸೂಕ್ತ ನಮ್ಮ ಮಕ್ಕಳೇನು ನಮ್ಮ ಶಿಲ್ಪಿಗಳೇನು ಪೂರ ಅಕ್ಲ ಪಲ್ನ ಅಕ್ಲ ಅಭಿಪ್ರಾಯಕ್ಕೆ ತಂದು ನಮ್ಮ ಈ ಶಾಶ್ವತ ಚಪ್ಪರನ್ನು ಮಲ್ತಾ ಶಾಶ್ವತ ಚಪ್ಪರಗೂ ಸುಮಾರು 35 ಲಕ್ಷ ರೂಪಾಯಿ ಖರ್ಚು ಅಪ್ಪ ಇಟ್ಟು ನಮ್ಮೈತೆ ಅಕ್ಲೆಗೆ ಒಂದು 25 ಲಕ್ಷ ಕೊಡ್ತಾ ಕುಡ್ಲದ ಕರಮುಗರು ರೂಫಿಂಗ್ಸ್ ಅನ್ಬ ಭಾರಿ ಪ್ರತಿಷ್ಠಿತ ಸಂಸ್ಥೆದ ಅಕ್ಲೆ ಮಲ್ತು ಕೊಡ್ತೇವೆ ಅಂದ್ ಅಕ್ಲೆ ಭಾರಿ ಒಂಜಿ ದಾಖಲೆ ಸಮಯ ಒಂಜೇರೆ ತಿಂಗಳೇ ಇದು ಮಲ್ಲ ಬೇಲೆಯನ್ನು ಮಂತು ಕೊಡ್ತೇವೆ ನಮ್ಮ ಧನುಪೂಜೆ ದುಂಬಾದ ಅಪ್ಪಗ ಅವು ಆದ ನನ್ನೈತೆ ಎಲ್ಲ 23ನೇ ತಾರೀಕು ದಾನಿ ಜನವರಿ 23ಕ್ಕೆ ನಮ್ಮ ತಂತ್ರಿವರಿಯರಾಯನ ದೇಲಂಪಾಡಿ ಬ್ರಹ್ಮಶ್ರೀ ಗಣೇಶ ತಂತ್ರಿಗಳನ್ನ ನೇತೃತ್ವಡು ಬಾಲಾಲಯ ಪ್ರತಿಷ್ಠೆ ಹಾಕೊಂಡು ಅವಿಡ್ದು ಬುಕ್ಕ ನಮ್ಮ ಗರ್ಭಗುಡಿತ ನಮಸ್ಕಾರ ಮಂಟಪದ ಶಾಸ್ತ್ರ ಗುಡಿತ ಬೇಲೆಗಳು ಶುರು ಹಾಕೊಂಡು ಅವಾದ ಭಾರಿ ತ್ವರಿತಗತಿದ ಹಿಡಿದುಕ 3 ತಿಂಗಳದ ಅವಧಿ ಆದುಕೊಂಡು ಆ 3 ತಿಂಗಳದ ನಮಕ್ ಪೂರ ಕೆಲಸಗಳೆಲ್ಲ ಮುಗಿತದೆ ಬ್ರಹ್ಮಕಲಶ ಮೇ 5 ಹಿಡ್ದು ಮೇ 11 ಮುಟ್ಟ ಬ್ರಹ್ಮಕಲಶಲ ಇತ್ತೆ ಬಾಲಾಲಯ ಪ್ರತಿಷ್ಠೆ ಉಪ್ಪು ನೀಡಿದವರು ನಂಗೆ ಶಿವರಾತ್ರಿಗೆ ವರ್ಷಗಳ ಜಾತ್ರೆ ಬರ್ಪಣೆ ಆ ಜಾತ್ರೆ ಮಲ್ಪೇರ ಅಪ್ಪಾಜಿ ಐಲ್ಲ ನಮ್ಮ ಬ್ರಹ್ಮಕಲಶದ ಭಾಗವಾದ 11 ಮೇ 11 ಪದರಾಡಿಕೆ ವಾರ್ಷಿಕ ಜಾತ್ರೆ ಎಲ್ಲ ನಿಗದಿ ಬಂತು ಅಂದ ಇದು ಭಾರಿ ತ್ವರಿತಗತಿದ ನಮ್ಮ ಬೇಲೆಗಳು ಪೂರ ಆವೊಂದುಂಡು ಸಂಪನ್ಮೂಲದ ಕೊರತೆ ಉಂಡು ನಮಕ್ ಮಸ್ತ್ ಅವತ್ತಂದೇ ಒಂದು ಮಾತ್ರ ನಮಕ್ ಪಿರೋದ ಮೀಟ್ ಪಶ್ಚಿಮದ ಗೋಪುರ ಅವಡು ನಮಕ್ ಮಾಂತರ ನಿಖಿಲ ಪೂರ ತೂದು ಪರ ಮೂಲ ಬಂದಾಗ ಮಲ್ಲ ವಿಶೇಷತೆ ದಾದಂಡ ಈ ಅಂಗನಗ್ ನಮ್ಮ ಸಂಪ್ರದಾಯದ ಲೆಕ್ಕನೆ ಅಂಬಿ ಪೂರ ಪಾಡ್ದು ನಮ್ಮ ಮಹಿಳಾ ಸಮಿತಿ ಕ್ಲಪ್ಪೇನಕ್ಲು ಭಾರಿ ಎಡ್ಡೆ ಬೇಲೆ ಮಂತದಲ್ಲೇರು ಆಂಡಲ ಕಷ್ಟ ಉಂಟು ದಯಪಡ ಮಲ್ಲ ಅಂಗನ ನಿಕ್ಕ ಪೂರ ಐದು ಸುಧಾರಿತಂದು ಪೋಯರ ಪೂರ ಕಷ್ಟ ಉಂಟು ಅಪ್ಪ ನೆಕ್ಕಲ ಒಂದು ಕಲ್ಲು ಆ ಸೋಡು ಅನ್ಪುಣ ಸುಮಾರು 15 ಲಕ್ಷ ರೂಪಾಯಿದ ಐನೊಂಜಿ ಒಂದೆಲ್ಲ ಆ ಸೈಡ್ ಉಳ್ಳ ನಮ್ಮ ಅಪ್ಪ ಹಂತವಾದ ಏನು ಮಲ್ಪಡೋದು ಅವತ್ತಂದೆ ನಮ್ಮ ಕ್ಷೇತ್ರದ ನಾಗಬನ ರಕ್ತೇಶ್ವರಿ ಐನಲ್ಲ ನವೀಕರಣ ಅವಡು ಅತ್ತಂದೆ ನಮಕೊಂಜಿ ಪಾಕಶಾಲೆ ಅವಳ ಸುಮಾರು 10-15 ಲಕ್ಷ ಪಾಕಶಾಲೆದ ಬೇಲೆ ಬುಕ್ಕ ನಮ್ಗೆ ಮುರಣಿ ಪ್ರಶ್ನೆ ತೋಜಿದ ಬತ್ತಲೆಕ್ಕನೆ ಮೂಲೆ ಕೈತಲ್ದು ಬರೀ ಪಿರಾಕದ ಒಂಜಿ ನಾಗಬನ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಪರ ನಾಗಬನ ಅವು ಬನತ್ರ ಸ್ವರೂಪಡೆ ಏನು ಸಂರಕ್ಷಣೆ ಮಲ್ಪಡೋದಿಲ್ಲ ಕಟ್ಟೆ ಆವರಣ ಮಲ್ಪಣೆ ಆ ಬನ ಇತ್ತು ಉಂಡು ಮಲ್ಲ ಅಶ್ವತ್ಥ ಮರ ಪುರಾದ ಬನ ಉಂಡು ಆ ಬನನ ಅವೇ ರೀತಿ ಒರಿತದು ಆ ಪಿರಾಕದ ವ್ಯವಸ್ಥೆ ಏನು ಒರಿಪಡೋದು ಅನ್ಬಿಡ ಉದ್ದೇಶಡು ಐಕಲ್ 5 ಲಕ್ಷ ಇದು ಸುಮಾರು 185 2 ಕೋಟಿ ಮುಟ್ಟ ಖರ್ಚು ಬರ್ಬಣ ಮಲ್ಲ ಕೆಲಸ ಬಿದಾಡ್ದ ಸಮಯ ಎಲ್ಲ ಕಡಿಮೆ ಉಂಡು ಬುಕ್ಕ ನಂಗೆ ಗೊತ್ತಿದ್ದ ಲೆಕ್ಕನೆ ಅಂಗಡಿ ಮೋರ ಗ್ರಾಮದ ಅನ್ಪುಣವು ಮುಲ್ಪದ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟನಾಗ್ಲಿ ಭಾರಿ ಕಮ್ಮಿ ಸುಮಾರು 150 ಇಲ್ಲೂ ಮಾತ್ರ ಉಪ್ಪನೆ ಐಟ್ಲ ಆಕಲು ಶಕ್ತಿ ಮೀರಿದ ಮಂತದುಲ್ಲೇರು ಅಂಚ ಮಾಂತ ಭಕ್ತಿರ್ನಲ್ಲ ನೆಕೊಂಜಿ ದಯಬಂಡ ಧನುಪೂಜೆ ಮಾಂತೆರ್ಲ ದೇವ್ರದ ಭಕ್ತಿಯರು ಬರ್ಪೇರು ಅಂಚನೆ ಹಾಕ್ಲ ಮಾಂತ ಸಹಕಾರ ಬೋರ್ಡ್ ಹಾಕೊಂಡು ಜೀರ್ಣೋದ್ಧಾರ ಭಾಗದ ಎಂಕ್ಲೆಗೆ ಅಪೇಕ್ಷೆ ಅಂಚಾದ ದುಂಬು ನಡಪನಂಚಿನ ಬ್ರಹ್ಮಕಲಶೋತ್ಸವಡು ಮಾಂತಿರ್ಲ ಪಾಲ್ಪಡೆವಡು ಅನ್ಪಡ ವಿನಂತಿ ಇಲ್ಲ ನಮಗೆ ಈ ಒಂಜಿ ಸೇವೆ ಅಂದ್ರೆ ಪಾನದಲ್ಲ ಚೆಂಬುದ ಯಾವ ಇತ್ತ ಬಗ್ಗೆ ಇತ್ತೆ ವಿಶೇಷವಾದ ಬಂಡ ನಮ್ಮ ಚೆಂಬುದ ಗರ್ಭಗುಡಿ ಬಂಡ ಐತೆ ಒರಿಯೇ ಸ್ಪಾನ್ಸರ್ ಒರಿಯನ ಪ್ರಾಯೋಜಕತ್ತೋಡು ಮನ್ಪೇರ ಬಲ್ಲಿನ ಅನ್ಪಡ ಒಂದು ಅಪ್ಪ ಹಿಡ್ದಾದ ನಮ್ಮ ಪ್ರಶ್ನೆ ತೋಜಿನೆಲ್ಲ ನಮ್ಮ ತಂತ್ರಿವರಿಯರ್ನ ಸೂಚನೆ ಎಲ್ಲ ಅವು ಪ್ರತಿ ಒರಿಯನೆಲ್ಲ ಕಿಂಚಿತ್ತು ಅಲ್ಲಿ ಸೇವೆಟ್ ಬರಡು ಅನ್ಬಿಡ ಉದ್ದೇಶ ಅಂಚಾದ ನಮ್ಮೊಂಜಿ ಯೋಜನೆ ಮಲ್ತದ ದಾದ ಪಂಡ ಈ ತಾಮ್ರ ಹೊದಿಕೆ ಸೇವೆ 1 ಸ್ಕ್ವೇರ್ ಫೀಟ್ 1 ಚದರ ಅಡಿ ತಾಮ್ರ ಪಾಡುಣೆಕ್ ತಾಮ್ರದಲ ಮರತ್ತಲ ಆಯ್ತ ಲೇಬರ್ ಪೂರ ಸೇರಿದು 2,000 ರೂಪಾಯಿ ಅಪ್ಪ 2,000 ಒಂಜಿ ಸೇವೆ ತಾಮ್ರ ಹೊದಿಕೆ ಸೇವೆ ನಂದು 2,000 ಸೇವೆನ ಒಂಜಿ ಕೂಪನ್ ಮಲ್ತದ ಆ ಕೂಪನ್ ನಮ್ಮ ಜೀರ್ಣೋದ್ಧಾರ ಕಾರ್ಯಾಲಯ ತಿಕ್ಕೊಂಡು ಅಪ್ಪ ಮಾಂತಿರ್ಲ ಇಟ್ಟು ಒಂಜಿ ಪಾಲು ಪಡೆಯಣ್ಣ ದಾಂಡ ಅವು ನಿಜವಾದ ದಯಪಂಡ ಮಾಂತರಿಗಳ ಇಟ್ಟು ಜವಾಬ್ದಾರಿ ಬರ್ಕೊಂಡು ಭಗವದ್ಭಕ್ತರನ್ನ ಕಿಂಚಿತ್ ಸೇವೆ ಇಟ್ಟು ಬೋಡು ಅನ್ಪಡ ಉದ್ದೇಶ ನಮಕೊಂಡು ಬಾಕಿದೈಕ ಪೂರೇರಿಗಳ ಪ್ರಾಯೋಜಕತ್ವ ಬತ್ತಲ್ಲ ಐನು ಮಾಂತಿರ್ಲ ಸೇರಿದ ಮಲ್ಪಡು ಬನ್ಪಡಂಚಿನ ಉದ್ದೇಶ ದಯಪಂಡದು ಈ ಗರ್ಭಗುಡಿಕಲ ಭಾರಿ ಇತಿಹಾಸ ಉಂಡು 2005 ನಮ್ಮ ಇನ್ನ ಮಾಡಿದ ಬೆಲೆ ಮಾತ್ರ ಮಲ್ತದೇನೆ 1993 ಆನಿದ ಇಸ್ಲಂಪಾಡಿ ಮನೆತನದ ಅಕ್ಲ ನೇತೃತ್ವವು ಜೀರ್ಣೋದ್ಧಾರ ಆತನಿಂದ ನಮ್ಮ ದಾಖಲೆ ಉಂಡು ಅವಿಡ್ ದುಂಬೆ ಎಂದು ಈ ಕ್ಷೇತ್ರದ ಬಗ್ಗೆ ಉಂಡು ನಮ್ಮ ಕೈಗಳು ಶಾಸನ ಉಂಡು ಐಕೆ ಪೂರಕವಾಯಿನ ಒಂಜಿ ಕನ್ನಡದ ಶಾಸನ ನಮ್ಮ ಕ್ಷೇತ್ರ ಉಂಡು ಅಪ್ಪ ಅಂಚ ಆತ ಪಿರಾಕದ ಕ್ಷೇತ್ರ ಅಪ್ಪ ಐನ ಗೌರವಡು ಅವೇ ಆ ಭಕ್ತಿ ಶ್ರದ್ಧೆಡ ಐನ ಮಲ್ಪಡು ಅನ್ಪಡ ಉದ್ದೇಶ ಪ್ರತಿಯೊರಿಯನ್ನ ಸಹಕಾರಳ ಪ್ರತಿ ಭಕ್ತಿಯರ್ನ ಒಂಜಿ
ಭಾಗವಹಿಸಿಕೆಲ್ಲ ಬೋಡು ನನ್ನ ಉದ್ದೇಶೋಡು ಆ ಯೋಜನೆ ಎಲ್ಲ ಬಂತ ಅಪ್ಪ ಈ ತಾಮ್ರ ಹೊದಿಕೆ ಸೇವೆ ಮಾಂತಿರ್ಲ ಪಾಲ್ ಜೊತೆ ಬಂದು ನಮ್ಮ ಒಂದು ವಿನಂತಿ ಅವಜಿ ಭಕ್ತಿದ ಸೇವೆ ಅಂದ್ ಖಂಡಿತ ಖಂಡಿತ ಒಂಜಿ ಕೊರಡೆ ತೆರಿಪಾದ ಕೊರಿಯರು ಈ ತಿನ್ನೋದರ ಕಾರ್ಯನ ಅಂಚನೆ ಎಂಕ್ಲ ಪಡಿಪಿರ ಚಾನಲ್ದ ಮುಖಾಂತರ ಒಂಜಿ ಭಿನ್ನ ಅನಿಲ್ಲ ರಾಂದ ಬಂಡ ಕಾಸರಗೋಡು ಜಿಲ್ಲಾಧಿಪು ತುಳುನಾಡದ ಮಾತಾ ದೇವಸ್ಥಾನದಲ್ಲಿ ತುಳು ಲಿಪಿ ಪಲವೇಪಣ ತುಳು ಲಿಪಿ ಬೋರ್ಡನ್ನು ಪಾಡುತ್ತಿದ್ದೇವೆ ಅಪ್ಪ ನಮ್ಮ ಜೀರ್ಣೋದ್ಧಾರ ಕಾರ್ಯ ನಡ್ಕೊಂಡು ಅಪ್ಪ ಈ ಪೊರ್ತೂರು ಯಾವಂಜಿ ಭಿನ್ನ ಮಂದೋಪನೆ ತುಳು ಲಿಪಿ ಬೋರ್ಡನ್ನು ಒಂಜಿ ನಮ್ಮ ಕ್ಷೇತ್ರದ ಪುದರ್ನ ಮಲ್ಪೋಡು ಬಂದ ಖಂಡಿತ ದಯಪಂಡ ನಮ್ಮ ಮೂಲ ಇತ್ತಿನಾಗ್ಲು ಬಹುಸಂಖ್ಯಾತರು ತುಳುವೇರೆ ನಮ್ಮಲ್ಲ ಹೆಚ್ಚ ಪಾತ್ರನಾಗ ನಮ್ಮ ತುಳುಕು ಭಾರಿ ಪ್ರಾಧಾನ್ಯತೆಯನ್ನು ಕೊರ್ಪನಾಗ್ಲ ನಮ್ಮಲ್ಲ ತುಳುಪರ ಚಟುವಟಿಕೆ ಇತ್ತನಾಗ್ಲ ಅವಾಗ ನಿಖಲ್ನ ಆ ಒಂದು ಅಪೇಕ್ಷೆನ ಖಂಡಿತವಾದಿಲ್ಲ ನವೀಕರಣ ಆದ ಬ್ರಹ್ಮಕಲಶ ಸಂದರ್ಭ ನಮ್ಮ ಏನು ಪರಿಗಣಿಸಾವ ದಯಪಂಡ ಅವು ನಿಜವಾದ ನಮ್ಮ ಮನ್ಪಡೈನ ನಮ್ಮ ಈ ಪ್ರಾದೇಶಿಕ ಭಾಷೆಗೆ ನಮ್ಮ ಉಮೇದು ಕೊರೋಡು ಅಂಚಾದ ಖಂಡಿತವಾದಲ್ಲ ನಾನು ಈ ಬ್ರಹ್ಮಕಲಶ ಕರಿ ಒಟ್ಟಿಗೆ ಐಕ ಬೋಡಿತ್ತಿನ ವ್ಯವಸ್ಥೆನ ನಮ್ಮ ಮಲ್ಪುಗ ನಮ್ಮ ಇನ್ನ ಅದು ಬನ್ನಗ ಇಲ್ಲ ಆ ತುಳು ಲಿಪಿದ ನೆಟ್ಟಿಲ್ಲ ಮಂತದ ನಮ್ಮ ಒಂಜಿ ಬೋರ್ಡನ್ನು ಪುರಪಾಡು ಐಕ ಬೋಡಪ್ಪಿನ ಸಹಕಾರ ಸರಿ ಖಂಡಿತ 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 ಇದೊಂದು ಸಹಕಾರ ಕೊರದು ಅರ್ಜೆಂಟದ ಪುರದಲ್ಲಿ ಮಾತ್ರ ದೇವಸ್ಥಾನ ಸೊಲ್ಮೇಲೆ ಮಾಂತೆರ್ಲ ಒಂಜಿ ಸಹಕಾರ ಅಂಚಿನ ಭಾಗವಹಿಸುವಿಕೆ ಎಂದಿಟ್ಟು ಬೋರ್ಡು ಪನ್ಪುಣ ವಿನಂತಿನ ಈ ನಿಖಲ್ನ ಚಾನಲ್ದ ಮೂಲಕ ಮಂತೊಂದುಲ್ಲ ಪಡಿಪಿರ ಚಾನಲ್ಗಳ ಮಾಂತೆರೆಗಳ ಈ ಮೂಲಕ ಸೊಲ್ಮೆ ಸಂದಾಯಿತ ಬಂದುಲೆ ದೇಲಂಪಾಡಿ ಗ್ರಾಮದ ಈ ಒಂಜಿ ಭಾರಿ ಪುಣ್ಯ ಕ್ಷೇತ್ರವಾಯಿನಂಚಿನ ನಮ್ಮ ಮಹಾಲಿಂಗೇಶ್ವರ ಕ್ಷೇತ್ರ ದೇಲಂಪಾಡಿ ಮುಲ್ತ ಧನುಪೂಜ್ಯದ ಬಗ್ಗೆಡು ಅಂಜನೆ ಜೀರ್ಣೋದ್ಧಾರ ಕಾರ್ಯ ಮುಲ್ತ ಇತಿಹಾಸಲ್ನ ಭಾರಿ ಪೊರ್ಲುಡೆ ಮುಲ್ತ ಕ್ಷೇತ್ರದ ಪದಾಧಿಕಾರಿಗಳ ಬಾಯಿಡು ತೆಗೆದು ಬತ್ತ ಅಂಚೆ ಭಕ್ತರ್ನಲ ಅಭಿಪ್ರಾಯ ನಮ್ಮ ಕೇಂಡ ಆಗ ಈ ಒಂಜಿ ವಿಡಿಯೋ ನಿಕ್ಲೆ ಮಾತ್ರ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಪಡು ಆಯ್ನಾತ್ ಶೇರ್ಲ ಮಲ್ಪೊಡೋದಕ್ಕೆ ಅಂದಲೆ ಅಂಜೆ ವಿಶೇಷವಾದಿತ್ತೆ ಅಂತ ಏನೊಂದು ಪುಣ್ಯಮಂಡ ಜೀರ್ಣೋದ್ಧಾರ ಕಾರ್ಯಗಳಿಗೆ ಧನ ಸಹಾಯದ ಮಸ್ತ್ ಅಗತ್ಯ ಉಂಡು ಅಂದೇನೆ ಈ ವಿಚಾರ ಪನ್ನಗ ನಿಕ್ಲ ಮಾತ್ರಲೊಂಜಿ ರಿಕ್ವೆಸ್ಟ್ ಮಂತಂದನೆ ದಯಮಂತದೊಂದಿನ ಏರ್ಲ ಪ್ರಮೋಷನ್ ಅಂದ್ ಎನ್ನಡೆ ಅಂದಾಂಡ ನಮ್ಮ ಧಾರ್ಮಿಕ ಕ್ಷೇತ್ರಡು ಉದ್ಧಾರ ಆವಡುಂದಾಂಡ ಭಕ್ತರ್ನ ಪಾಲ್ ಮಸ್ತ್ ಮುಖ್ಯ ಆದಿಪುಡು ಅವ ಆ ಒಂಜಿ ಉದ್ದೇಶಗೋಸ್ಕರ ಮಾತ್ರ ಈ ವಿಷಯ ನಿಕ್ಲ ತಿರುಪ ಅಂದು ಪಣಂಜನವು ಏರಿಗೆ ಮಾತ್ರ ಸಾಧ್ಯ ಉಂಡು ಮತ್ತ ಸೇವೆ ಅಂಚಿನಲ್ಲ ತಿರುಪಾಯಿರು ಈ ಒಂದು ಜೀರ್ಣೋದ್ಧಾರ ಕೆಲಸ ನಮ್ಮ ಪಾಲ್ಪಾಡೈನಂಚಿನ ಸೇವೆ ತಾಮ್ರದ ಅವಜಿ ಚೆಂಬುದ ಮುಚ್ಚಿಗೆ ಮನ್ಪಂಜಿನ ಮಾಡುಗು 2,000 ಅವೊಂಜಿ ರೆಸಿಪ್ಟ್ ಏರೆಗ್ ಒಂದು ಮಾತೆಲ್ಲ ಮಲ್ಪೋಡು ನಮ್ಮ ಒತ್ತಾಯ ಹತ್ತು ಏರೆಗೆ ಸಾಧ್ಯ ಉಂಡು ಆಗ್ಲಿ ಈ ಸೇವೆನ ಮಲ್ಪವಲಿ ಅಂಜನೆ ಏರೆಗೆ ಬೋಡಪ್ಪನಂಜಿನ ದೇಣಿಗೆಲ್ಲ ಕೊರೊಲಿ ಸಾಧ್ಯ ಇತ್ತನಕ್ಲು ಮಾತ್ರ ನಮ್ಮ ಪ್ರಮೋಷನ್ ಮಂತೊಂದು ಪಾವಂಡದು ದಯಮಲ್ತದ ಏರ್ಲ ಎನ್ನಡೆ ಒಂಜಿ ಧಾರ್ಮಿಕ ಕ್ಷೇತ್ರ ಒರಿತದು ಬೊಳೆಯೋಡು ಬಂದ್ಮನಂಜಿನ ದೃಷ್ಟಿಡು ಮಾತ್ರ ಈ ಒಂದು ವಿಡಿಯೋ ಮಂತೊಂದು ಪಣಂಜನವು ಅಂಚನೆ ಮುಲ್ತ ವೈಶಿಷ್ಟ್ಯದಾದುಂಡು ಮುಲ್ತ ಆಚರಣೆದಾದುಂಡು నేను మాత తెరియోడు అనుకున్నా ఊరుగు తెరియోడు అంటే ನಮ್ಮ ತುಳುರಾದಿತ್ತನಂಜನ ಮಾತಾ ಕಡಿಟ್ಟು ತುಳುವೇರುಳ್ಳೇರು ಮಕ್ಳಿಗೆ ತೆರಿಯೋಡು ಅನ್ನಂಜಿನ ಉದ್ದೇಶ ಆದುಂಡು ಅವು ಬುಡ್ದು ಅವು ಅತ್ತಂದೆ ಬೇತ ಓವೇ ರೀತಿದ ನಮಕ್ ಬಡಪಣಂಜನ ಪಬ್ಲಿಸಿಟಿ ಆದಿಪ್ಪು ದೇವಸ್ಥಾನ ಪ್ರಚಾರ ಕೊರಡು ಬಂದ್ಬಣಂಜನ ಆದಿಪ್ಪು ಮಾತ ಈ ಉದ್ದೇಶ ಅತ್ತೆ ಅತ್ತು ದಯಮಲ್ತದು ಏರ್ಲ ತಪ್ಪು ಎನ್ನಂದೆ ದೇನ ಎಡ್ಡ ರೀತಿ ಬೇತೊಂದು ನಮಗ್ ಈ ಒಂಜಿ ಮಹತ್ ಕಾರ್ಯಡ್ ಒಂಜಿ ಬೆರಿಸಾಯನ ಕೊರಡು ಬಂದು ಭಿನ್ನಯ ಮಲ್ತೊಂದುಲೆ ಹೋಗ ಈ ಒಂಜಿ ವಿಡಿಯೋ ನಿಗ್ಲೆ ಮಾತಾ ಇಷ್ಟ ಆದಿಪ್ಪುಂದೆನ್ವೆ ಲೈಕ್ ಪಡೆ ಆಯ್ನಾತ್ ಶೇರ್ ಮನ್ಪ್ಲೆ ನನೊಂಜಿ ವಿಡಿಯೋದೊಟ್ಟಿಗೆ ಆಯ್ನಾತ್ ಬೇಗ ನಿಗ್ಲ ದುಂಬುತಿಗುವೆ ಮಾತ್ರೆಗಳ ಅಡ್ಡೆ ಅವಡು ಸೊಲ್ಮೆ